ಹೆಲೋ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆಲ್ಲ ಇನ್ನಿ ಒಂಜಿ ಕ್ವಿಕ್ ಬ್ರೇಕ್ಫಾಸ್ಟ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಮುಂಬೈದಕುಲು ಮಲ್ಪುನ ಕಾಂದ ಪೋಹ ನಮ್ಮ ಬಜಿಲಿ ಎಂಚ ಚಾಕ್ ಮಲ್ತು ತಿನ್ಪನ ಅಂಚೆನೆ ಅಲ್ಪದಕುಲು ಪೂರ ಎಂಚ ಕಾಂದ ಪೋಹ ಮಲ್ತು ತಿನ್ಪು ಬಲೆ ತೂಕ ಎಂಚ ಮಲ್ಪುನೆಂದು ಏರ್ ಮಾತ ಚಾನೆಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆನೆ ಫ್ರೆಂಡ್ಸ್ ನೊಟ್ಟಿಗೆ ಶೇರ್ ಮಲ್ಪಲಿ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲಿ ಅಪಗನಿಕ್ಲಿಗೆ ನನ್ನ ಪೂರ ವಿಡಿಯೋದ ನೋಟಿಫಿಕೇಶನ್ ತಿಕ್ಕೊಂಡು ಮಾತಾ ವಿಡಿಯೋ ತೂವೊಂದು ಸಪೋರ್ಟ್ ಮಂದೊಂದು ಪ್ಲೇ ಫ್ರೆಂಡ್ಸ್. ಇದಕ್ಕೆ ಏನಿತ್ತೆ ರೆಡ್ ನೀರುಳ್ಳಿ ಒಂತೆ ಕಡಿಪತ್ತ ಒಂಜಿ ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪುನು ಕಟ್ಟು ಮಂತದ್ದು ದೆತ್ತೊಂಡೆ. ಮತ್ತೆ ಕಟ್ಟುವಂತ ರೆಡಿ ಆಂಡ್ ಜಸ್ಟ್ ಐತೊಟ್ಟಿಗೆ ಒಂಜಿ 2 ಸ್ಪೂನು ಲಿಂಬೆ ಪುಳಿತ ನೀರ್ನ ಬೋರ್ಡ್ ಹಾಕೊಂಡು ಯಾನಿತ್ತೆ ಒಂಜೆರೆ ಕಪ್ಪದಾತ್ ದಪ್ಪದ ಬಜಿಲ್ ತೆತ್ತೊಂಡ್ವೆ. ಇನ್ನು ದಪ್ಪದ ಬಜಿಲ್ ಮಾತ್ರ ಮನ್ಪೆರ ತೆಲುಪು ಬಜಿಲ್ ಮನ್ಪೆರ ಆಪುಜಿ ಯಾಕಂಡ ಬಜಿಲಿನ ಒಂಚೂರು ನೀರು ಪಾಡ್ದು ಲುಂಬೆರುಂಡು ಒಂಜಿ ನಿಮಿಷದ ಒಂಚೂರು ಬೊದುಲ್ ಪದಲಕ ಅವನ್ನು ಲುಂಬು ದೆಪ್ಪುಡು ಆಯ್ತು ಡಸ್ಟ್ ಪೂರ ಪೋಪುಡು ఒక ಬಜಿಲ್ನ ಬೊದುಲ್ನ ಒಂಚೂರು ಸೊ ಒಂದು ಬೊದುಲ್ ದಿನ ಬಜಿಲ್ಡೆ ಮನ್ಪುನಿ ಅಂಚಾದ ನಮ್ಮವರ ನೀರು ಪಾಡ್ದು ಲುಂಬು ದೆಪ್ಪುಡ ಏನು ಇತ್ತು ಒಂಜಿ ಫ್ರೈ ಫ್ಯಾನ್ಗೆ ಒಂಜಿ ಸ್ಪೂನ್ ಎಣ್ಣೆ ಪಾಡ್ದು ಐಟು ನಮ್ಮ ಒಂಜಿ ನೆಲಕಡ್ಲೆಯನ್ನು ರೋಸ್ಟ್ ಮನ್ಪೆರ ಉಂಟು. ನೆಲಕಡ್ಲೆಯನ್ನು ಸುರು ರೋಸ್ಟ್ ಮಂತದ್ದು ಸೈಡ್ ದೀವನು ಸೊ ಈತ ನೆಲಕಡ್ಲೆ ಪಾಡ್ದು ರೋಸ್ಟ್ ಮಾಡ್ಬೇಕ. ಇತ್ತ ಐಕೆ ಒಂಜಿ ಸ್ಪೂನು ಆಯಿಲ್ ಪಾಡ್ದು ಅರ್ಧ ಸ್ಪೂನು ದಾಸೆಮಿ ಅರ್ಧ ಸ್ಪೂನು ಜೀರಾ ಒಂಚೂರು ಇಂಗ್ ಕಡಿಪತ್ತ ಪಾಡ್ದು ಚೂರು ಫ್ರೈ ಮಲ್ತೊಂದು ಐಕೆ ನೀರುಳ್ಳಿಲ ಕಾಯಿ ಮುಂಚಿನ ಆ್ಯಡ್ ಮಲ್ತದ್ದು ಕೂಡ ಫ್ರೈ ಮಾಡ್ಕೊಂಡು ಮಂಜದ ಪುಡಿ ಪಾಡು ರುಚಿಗೆ ತಕ್ಕ ಉಪ್ಪು ಮಾಡುದು ಮುಂಚಿನ ಸಕ್ಕರೆ ನೀರುಳ್ಳಿ ಪೂರ ಸೋಪ್ ಫ್ರೈ ಆದಾಂಡು ನನ್ನ ಇಕ್ಕಿತ್ತೆ ಬಜಿಯನ್ನು ಸೇರಿಸೋದು ಸೋಪ್ ಮಿಕ್ಸ್ ಮಾಡ್ಕೊಳ್ಳಿ. ಇತ್ತ ಈಗ ರೋಸ್ಟ್ ಮಲ್ತಿತ್ತಿನ ನೆಲಕಡ್ಲೆ ಬೊಕ್ಕ ತಾರ ಇನ್ ಮಾಡೋದು. ರೆಡ್ ಚಮಚ ಲಿಂಬೆ ಪುಳಿತ ನೀರ್ಲ ಬೊಕೊಂತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದು ಮಿಕ್ಸ್ ಮಂತಂದ ನಮ್ಮ ಕಾಂದ ಪೋಹ ರೆಡಿ ಆತಂಡು ನಾವೇನು ಪ್ಲೇಟಿಂಗ್ ಮಲ್ಪುಗ. ಫ್ರೆಂಡ್ಸ್ ಕಾಂಡಿದ ಚಾಕದಲ್ಲ ರೆಡಿ ಮಲ್ತದಿನ ಇಜ್ಜಿಂದ ಅಂಡ ಒಂಜಿ ಕ್ವಿಕ್ ರೆಸಿಪಿ ಟ್ರೈ ಮಲ್ಪಲಿ ಬಾರಿ ಸೋಕಾಪುಂಡು ಬೊಕ್ಕ ಲೈಟ್ಲ ಆದುಪ್ಪುಡು. ಇನ್ನಿತ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದುಪ್ಪು ಬಂದು ಎನ್ನಿವೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರಲಿ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ
ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಅಪಗ ಪೂರಾ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಸಪೋರ್ಟ್ ಮಲ್ತಂದು ಪ್ಲೇ ನನಂಜಿ ವಿಡಿಯೋ ತಿಕ್ಕಗ